ಪೂರಕ್ಲೆಲ ಸೊಲ್ಮೆಲು ಯಾನ ಚಂದ್ರಿಕಾ ಅನ್ನಪೂರ್ಣಿ ಕಿಚನ್ಗೆ ನಿಕ್ಲೆನ್ ಮಾತೆರೆಲ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ ಇನಿ ನಮ್ಮ ತರಕಾರಿ ತಿನ್ಪುನಕ್ಲಿಗೆ ಒಂಜಿ ಫ್ರೈ ಮಲ್ತೊಂದುಲ್ಲ ಮಸ್ತ್ ಶೋಕ ಆಪುಂಡು ಈ ಫ್ರೈ ತೂನಗ ಅಂಜಲ್ ಮೀನ್ ಫ್ರೈದ ಲಕ್ಕ ತೋಜುಂಡು ಆಂಡ ಒಂದು ಮೀನ್ ಫ್ರೈ ಅತ್ತು ಒಂದೊಂಜಿ ತರಕಾರಿದ ಫ್ರೈ ಮಸ್ತ್ ಶೋಕಾದ ಕೋಟಿಂಗ್ ಪಾತದಿಂದ ತುಲೆ ಅಂಚನೆ ಟೇಸ್ಟ್ಲ ಸೂಪರ್ ಆಪುಂಡು ಬಲೆ ಅಪಂಡ ಒಂದು ದಾಯ್ತ ಒಂದು ಎಂಚ ಮಲ್ದನಂದ ತೂಕ ನಮ್ಮ ಅನ್ನಪೂರ್ಣೆ ಕಿಚನ್ಡು ಐಕ ಮುಲ್ಪತುಲೆ ಅರ್ಧ ಕಪ್ಪು ದಾತು ಬೊಳಂತೆ ಅರಿದೆತೊಂದೆ ಅಂಚನೆ ಒಂಜಿ 10 ಪದ್ರಾಡಿ ಕೆಂಪು ಮುಂಚಿ ಅವೇನು ನಮ್ಮ ಒಂಜಿ ತೋಪುಗು ಪಾಡೊನ್ಗ ಬೊಕ್ಕ ಉಂದೆನು ಒಂಜಿ 3-4 ಸಲ ಶೋಕು ಲುಂಬುದು ಒಂಜಿ ಅರ್ಧ ಗಂಟೆ ಬೊದುಲ್ಯರೆ ಬುಡುಡು ಒಂದೆನು 3 ಸಲ ಶೋಕು ಲುಂಬುದು ಒಂತೆ ನೀರು ಪಾಡ್ದು ಒಂಜಿ ಅರ್ಧ ಗಂಟೆ ಬೊದಲ್ಪೋಡು ನಿಗುಲು ಕಡೆ ಮುಟ ಈ ವಿಡಿಯೋನು ಸ್ಕಿಪ್ ಮಲ್ಪಂದೆ ತೊಲೆ ಮಸ್ತ್ ಶೋಕ ಆಪುಂಡು ಈ ಒಂಜಿ ತವಾ ಫ್ರೈ ಇತ್ತೆ ಮುಚ್ಚಲ ಮುಚ್ಚಿದು ದಿಯೆ ಇತ್ತೆ ತುಲೆ ಯಾನು ಫಸ್ಟ್ ಪೋದು ಬದನೆನು ಕೊಯ್ಯೊಂದು ಬರ್ಕನಮ್ಮ ತುಲೆ ನಮ್ಮ ಗಿಡೋಟೆ ಆತಿನ ಬದನೆ ಮಸ್ತ್ ಆತಜಿ ಒಂದಿತ್ತೆ ಫಸ್ಟ್ ಒಂಜಿ ರೆಡ್ ಬದನೆ ಆತಂಡು ಅವೇನು ಕೊಯ್ಯೊಂದು ಬರ್ಪೆ ತುಲೆ ರೆಡ್ ಬದನೆ ತಿಕ್ಕನ ನಮ್ಮ ಗಿಡೋಟು ಇತ್ತೆ ಯಾನ್ ಪನ್ಪುನ ರೆಸಿಪಿ ಒಂದೇ ಬದನೆ ಫ್ರೈ ಮಸ್ತ್ ಶೋಕ ಆಪುಂಡು ಫ್ರೆಂಡ್ಸ್ ಖಂಡಿತ ನಿಕ್ಲೋರ ಇಂಚ ಟ್ರೈ ಮಲ್ಪಲೆ ವೆಜ್ ತಿನ್ಪಿನಗ್ಲೆ ಅಂತೂ ಮಸ್ತ್ ಖುಷಿ ಆಪುಂಡು ಇತ್ತೆ ಉಂದೇನು ನಮ್ಮ ಕಟ್ ಮಲ್ಪುನ ಇಂಚ ತುಕ್ಕತುಲೆ ಇದು ಸೈಡ್ ಪೂರ ಕಟ್ ಮಲ್ತದು ಉಂದೇನು ಓಲೆ ಓಲೆ ಮೂರುಡು ಪಂಡ ರೌಂಡ್ ಕಟ್ ಮಲ್ಪೊಡು ಆಪುಂಡು ತುಲೆ ಇತ್ತೆ ನಮ್ಮ ಮುಂದೇನು ಓಲೆ ಓಲೆ ಮುರ್ಗ ಇಂಚ ತುಲೆ ಇಂಚನೆ ಮಸ್ತ್ ದಪ್ಪ ಬುಡ್ಚಿ ಮೀಡಿಯಮ್ ದಪ್ಪ ಇಂಚ ಮೀಡಿಯಮ್ ದಪ್ಪ ತುಂಡು ಮಲ್ತೋ ನೋಡು ನಿಕಲು ನನ್ನಲ್ಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿ ಜನ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಆಯ್ತಾ ಬರೀಟಿತ್ತಿನ ಬೆಲ್ ಬಟನನ್ನು ಆಲ್ ಪಂದ ಪ್ರೆಸ್ ಮಲ್ಪ್ಲೆ ಬೊಕ್ಕ ಅಂಚನೆ ಎನ್ನ ಫೇಸ್ಬುಕ್ ಪೇಜೆಲ್ಲ ಫಾಲೋ ಮಲ್ಪ್ಲೆ ಇದು ತುಲೆ ನಮ್ಮ ಇಂಚನೆ ಬದನೆನ್ ಪೂರ ನಮ್ಮ ಇಂಚ ಕಟ್ ಮಲ್ತಂಡ ಆಂಡ್ ಯಾ ಮುಲ್ಪ ರೆಡ್ ಬದನೆದ ಇಂಚ ತವಾ ಫ್ರೈ ಮಲ್ತು ತೋಜ್ಪ ಒಂದುಲ್ಲೆ ಈತೆ ನಮ್ಮ ಒಂದೇನು ಈ ಬದನೆನ್ ಪೂರ ಕಟ್ ಮಲ್ತದು ಆಕೇನ ತುಲೆ ರೆಡ್ ಬದನೆಡ್ ಈತ್ ತುಂಡು ಆಂಡ್ ಒಂದೇನಿತ್ತೆ ನಮ್ಮ ಶೋಕು ಲುಂಬು ನೋಡು ಫಸ್ಟ್ ತುಲೆ ಒಂದೇನು ಶೋಕು ಲುಂಬುದು ನೆಕ್ಕೊಂದು ನೀರು ಪಾಡ್ದು ಚೂರು ಉಪ್ಪು ಪಾಡ್ದು ದಿವೋಡು ಇಂಚಿಡು ತುಲೆ ಮುಂಚಿಲ ಅರೆಲ ಶೋಕು ಬೊದುಲ್ದುಂಡು ಒಂದೇನು ನಮ್ಮ ಒಂಜಿ ಮಿಕ್ಸಿ ಜಾರ್ಗೆ ಪೊಂಟುದು ಪಾಡೋನ್ಗ ತುಲೆ ಇಂಚ ಪಾಡು ನೋಡು ನೆಕ್ ಮುಲ್ಪ ಯಾನೊಂಜಿ 2 ಚಮಚದಾತ್ ಕೊತ್ತಂಬರಿ ಪಾಡೊಂದುಲ್ಲೆ ಎಲ್ಯ ಚಮಚಡು 2 ಚಮಚ ಒಂಜಿ ಲಿಂಬೆದಾತ್ ಮಲ್ಲ ಪುಳಿ ಒಂದೇನು ಬೊದುಲಿಯರೆ ಪಾಡ್ದೈತೆ ಅವೆಲ್ಲ ನೆಕ್ ಪಾಡ್ದು ಸಣ್ಣ ಕಡೆದು ಒಂತೆ ನೀರು ಪಾಡ್ದು ಸಣ್ಣ ಕಡೆಯುಗ ತುಳಿ ಇಂಚಿಡಿಯಾನ ಒಂದೇನು ಪೂರ ಒಂಜಿ 1/4 ಗಂಟೆ ಆಕಿನ ಬದಲಿನ ಪೂರ ನೀರು ಅರ್ತದು ದೀವನ್ಗ ನಮ್ಮ 1/4 ಗಂಟೆ ಉಪ್ಪು ನೀರಡಿ ಇತ್ತಂಡೆ ಅವು ಜಾಸ್ತಿ ಬುಡ್ಚಿ ಬದನೆನ ಅರ್ತೋನ್ಗ ಒಂದು ನೀರು ಅರಿಯಾಡು ಇಂಚಿಡು ತುಲೆ ನಮ್ಮ ಮಸಾಲಲ ರೆಡಿ ಆ್ಯಂಡ್ ಒಂದೇನಿತ್ತೆ ಒಂಜಿ ಪಾತ್ರೆಗೆ ನಮ್ಮ ಪಾಡ್ಗ ಈತೆ ದಪ್ಪ ಇಪ್ಪೊಡು ಮಸಾಲ ಮಸ್ತ್ ತೆಲ್ಪ್ ಮಲ್ಪರೆ ಬಲ್ಲಿ ಅಂಚನೆ ಮಸ್ತ್ ಗಟ್ಟಿಲ ಆವರೆ ಬಲ್ಲಿ ಮಸಾಲ ತುಲೆ ಈತೆ ನಮ್ಮ ನೆಕ್ ಚೂರು ಮಂಜಲ್ದ ಪುಡಿ ಒಂಜಿ ಚಿಟಿಕೆದಾತು ಬೊಕ್ಕ ಉಪ್ಪು ನಿಕಲ್ನ ಅನುಸಾರ ಉಪ್ಪು ಪಾಡೋದು ಒಂದೇನು ಶೋಕು ನಮ್ಮ ಇಂಚ ಬೆರವಡು ಇಂಚ ಬೆರದು ಬೊಕ್ಕ ನಮ್ಮ ಒಂದು ಬದನೆನ ನೆಕ್ ಪಾಡುಡುತ್ತಲೆ ನಿಕಲು ಇಂಚವರ ಟ್ರೈ ಮಲ್ಪಲೆ ಮಸ್ತ್ ಶೋಕ ಆಪುಂಡು ಬದನೆ ಫ್ರೈ ಒಂಜಿ ಚೂರ್ಲ ಕೋಟಿಂಗ್ ಬರ್ಪುಜಿ ಆತ ಶೋಕಾದ ಬರ್ಪುಂಡು ತುಲೆ ಇತ್ತೆ ಒಂದೇನು ಪೂರ ನಮ್ಮ ಬದನೆನ ನೆಟ್ಟು ಬೆರದು ದೀವನ್ಗ ಒಂದೇನು ಪೂರ ಇಂಚ ಕಲತದ ಒಂಜಿ 10 ನಿಮಿಷ ಮಸಾಲಡೆ ಇಪ್ಪಡು ಬೊಕ್ಕ ನಮ್ಮ ಕಾಯ್ತಂಡ ಆಂಡ್ ಒಂಜಿ ಚೂರೇ ಚೂರು ಕೋಟಿಂಗ್ ಬುಡ್ಪುಜಿ ಆತ್ ಶೋಕಾದ ಬರ್ಪುಂಡು ನಮ್ಮ ಮುಲ್ಪ ಅರಿಪಾಡ್ನೆ ದಾತ್ರ ಅವು ಕೋಟಿಂಗ್ ಒಂಜಿ ಚೂರೇ ಚೂರು ಬುಡ್ಪುಜಿ ಅಂಚನೆ ಟೇಸ್ಟ್ ಅಂತೂ ಸೂಪರ್ ಆಪುಂಡು ಬೊಕ್ಕ ಕ್ರಿಸ್ಪಿ ಆದಲ ಬರ್ಪುಂಡು ತುಲೆ ಒಂತೆ ಬೆರದಾಂಡ್ ಒಂಜಿ 10 ನಿಮಿಷ ಇಪ್ಪಡು ಇಂಚನೆ 10 ನಿಮಿಷ ಬುಂಡ ಆಂಡ್ ಇದು ತುಲೆ 10 ನಿಮಿಷ ಹಾಕಿನೇ ನಾನು ಒಂತೆ ಎಣ್ಣೆ ಪಾಡೆ ಒಂಜಿ ಆಜಿ ಚಮಚದಾತು ಎಣ್ಣೆ ಪಾಡೆ ತವಕ್ ಅವು ಎಣ್ಣೆ ಬೆಚ್ಚ ಹಾಕಿನ ನಮ್ಮ ಇಂಚ ತುಲೆ ಬದನೆಗೆ ಶೋಕು ಮಸಾಲ ಕೋಟಿಂಗ್ ಮಲ್ತದು ಇಂಚ ತವಕ್ ಪಾಡೋಡು 2 ಸೈಡ್ಲ ಶೋಕು ಇಂಚ ಮಸಾಲನ ಕೋಟಿಂಗ್ ಮಲ್ಪೊಡು ಒಂದೇ ನಮ್ಮ ಮಧ್ಯಮ ಉರಿಟೆ ಕಾಯಿ ಪೊಲಿ
ಫಸ್ಟ್ ಮಾತ್ರ ಎಣ್ಣೆ ಶೋಕು ಕಾಯಿ ದಿಪ್ಪುಡಂಚ ಹೈ ಫ್ಲೇಮ್ಡ್ ದೀವೋಡು ಬೊಕ್ಕ ಮೀಡಿಯಂ ಫ್ಲೇಮ್ಡ್ ಕಾಯ್ತಂಡಾಂಡ್ ಇಂಚೆನೆ ತುಲೆ ರಡ್ಡ್ ಸೈಡ್ಲ ಕೋಟಿಂಗ್ ಮಲ್ತದ ನಮ ಉಂದೆನ ಕಾಯ್ಪೊಡು ಮಸ್ತ್ ಶೋಕ ಆಪುಂಡು ಫ್ರೆಂಡ್ಸ್. ಏಪಲ ಬದನೆ ಸಾರು ಕೊದ್ದಿಯಲು ಅತ್ತಂಡ ಪಲ್ಯ ತಿನ್ಪುನಕಿ ಇಂಚವರ ನಿಗಲು ಖಂಡಿತ ಟ್ರೈ ಮಲ್ಪಲೆ. ನಿಕಲೆ ಮೀನು ಫ್ರೈ ಬೋಡೊಂದು ಇಜ್ಜಿ ಒಂಜಿ ಫ್ರೈ ಇತ್ತಂಡ ಯಾವುಂಡು ತುಲೆ ಈತ ನಮ್ಮ ನನ್ನೊಂಜಿ ಸೈಡ್ ಮಕ್ತ್ ಪಾಡಿಯ ತುಲೆ ಏತ್ ಶೋಕು ಕೋಟಿಂಗ್ ಪತ್ತದನು ತುಲೆ ಒಂಜಿ ಚೂರೇ ಚೂರು ಕೋಟಿಂಗ್ ಬುಡ್ತುಜಿ ಮಸ್ತ್ ಶೋಕ ಆತನ ಅಂಚನೆ ಕ್ರಿಸ್ಪಿ ಆದ್ಲ ಬೈದಂಡು ಇವಾಗ ಕಲರ್ ತುಲೆ ಏತ್ ಶೋಕ ಆದ ಒಂಜಿ ಕಲರ್ ಬೈದಂಡು ತೂನಗನೆ ಇತ್ತೆನೆ ಕೈಕ್ ತಿಕ್ಕಡ ತೆನ್ಕ ಪಂದಾಪುನ ಆತ್ ಒಂಜಿ ಶೋಕು ಕಲರ್ ನಮ್ಮ ಆರ್ಟಿಫಿಷಿಯಲ್ ಕಲರ್ ದಾಲ ಪಾಡ್ದಜ ಆಂಡಲ ಸೂಪರ್ ಆದು ಬೈದಂಡು. ನಿಕ್ಲೆಗ್ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪಲೆ ಬೊಕ ನಿಕ್ಲ ಅಭಿಪ್ರಾಯನ ಎಂಕ್ ಕಮೆಂಟ್ ಮೂಲಕ ಪಲ್ಲೆ. ತೂನಗ ಒಂದು ಅಂಜಲ್ ಫ್ರೈದ ಲಕ್ಕ ತೋಜುಂಡು ಆಂಡ ಒಂದು ಅಂಜಲ್ ಫ್ರೈ ಅತ್ತು ಒಂದು ಬದನೆ ಫ್ರೈ ತುಲೆ ಏತ್ ಸೋಕಾದು ಕೋಟಿಂಗ್ ಪತ್ತದಂಡು ಅಂಚನೆ ಕಲರ್ಲ ಸೂಪರ್ ಆದು ಬೈದಂಡು ನನ್ನ ಹೊರತಲ ಯಾನ ನಿಕ್ಲೆ ಅಂಚನೆ ಎಣ್ಣೆಗೆ ಪಾಡ್ದು ತೋಜ್ಪವೆ. ನೆಕ್ಕದಲ ಮಸ್ತ್ ಎಣ್ಣೆಲ ಬುಡ್ಚಿ ಒಂಜಿ 5 ಚಮಚದಾತ್ ಎಣ್ಣೆ ಇತ್ತಂಡ ಯಾವುಂಡು ತುಲೆ ಇಂಚನೆ ನನ್ನ ಹೊರದಿನವೆಲ್ಲ ಕಾಯ್ತದು ದೀವೊಂಡ ಆಂಡು ಇಲ್ಲಡಿಗೆ ಏರೆ ಬಿನ್ನೆರ್ ಬತ್ತಂಡ ಇಂಚವರ ಮಲ್ಪಲೆ ಮಸ್ತ್ ಖುಷಿ ಆಪುಂಡು ಅಕ್ಲೆಗ್ ತುಲೆ ಇಂಚನೆ ನಮ್ಮ ರಡ್ಡ್ ಸೈಡ್ಲ ಮಕ್ತದು ಕಾಯ್ತಂಡ ನಮ್ಮ ಬದನೆ ಫ್ರೈ ರೆಡಿ ಆಂಡು ತುಲೆ ನಮ್ಮ ಬದನೆ ಫ್ರೈ ಶೋಕ್ ಆದು ಬೈದಂಡು ತೂನಗನೆ ಖುಷಿ ಆಪುಂಡು. ಕಲರ್ ತುಲೆ ಅಂಚನೆ ಕೋಟಿಂಗ್ ತುಲೆ ಒಂಜಿ ಚೂರೇ ಚೂರು ಕೋಟಿಂಗ್ಲ ಬುಡ್ತುಜಿ ನಿಕ್ಲೆ ಒಂಜಿ ತೋಜ್ಪಾವೆ ಬದನೆ ತುಲೆ ರಡ್ಡ್ ಸೈಡ್ಲ ಚೂರೇ ಚೂರು ಕೋಟಿಂಗ್ ಬುಡ್ತುಜಿ ಅಂಚನೆ ಕ್ರಿಸ್ಪಿ ಆದ್ಲ ಬೊಯ್ದುಂಡು ಬದನೆ ಉಲೆ ಸಾಫ್ಟ್ ಇತ್ತಲ್ಲ ಪಿದೆಯ್ದ ಕೋಟಿಂಗ್ ಮಾತ್ರ ಕ್ರಿಸ್ಪಿ ಆದ್ ಬೊಯ್ದುಂಡು ನಿಕ್ಲೆ ಒಂಜಿ ಕಟ್ ಮಲ್ತಲ ತೋಜ್ಪಾವೆ ತುಲೆ ಬೆಚ್ಚ ಉಂಡು ಆತೆ ಶೋಕುಲ ಉಂಡು. ಖಂಡಿತ ನಿಗ್ಲೋರ ಟ್ರೈ ಮಲ್ಪೊರಂದು ಎನ್ನುವೆ ಟ್ರೈ ಮಲ್ತದು ನಿಗ್ಲ ಅಭಿಪ್ರಾಯನ ಪನ್ಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ನಿಕ್ಲೆ ಮಾತರೆಲ ಧನ್ಯವಾದ.